ಒಲವ ಮೊದಲ ಜಳಕ ಅದ ನೆನೆದರೆ ಪುಳಕ. ಹಾಯ್ ಗೈಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಸೊ ಎನ್ನ ಸ್ಟೋರಿ ಪೂರ ಪಂದಾಂಡ್ ಸೊ ಏನೊಂಜಿ ಎನ್ನ ಹಸ್ಬೆಂಡ್ಗೊಂದು ಸರ್ಪ್ರೈಸ್ ಗಿಫ್ಟ್ ರೆಡಿ ಮಾಡ್ಕೊಂಡುಲ್ಲೆ. ಸೊ ಅವು ಇನ್ನಿ ದೆತ್ತೊಂದು ಎಲ್ಲ ದೆತ್ತೊಂಡು ನಾನು. ಸೊ ಅಂಚಂಜಿ ಫಸ್ಟ್ ನಾನು ಇಂಟ್ರೊಡಕ್ಷನ್ ಕೊರ್ಕ ಪನ್ಬೊಕ್ಕ ದೆತ್ತೊಂದು ಬತ್ತಿ ಬೊಕ್ಕ ದಾದ ಅಂದು ಇಂಕ್ ದಾದ ಪಂಡ ಅನ್ನ ಫೀಸ್ ಎಂಚ ಎಕ್ಸ್ಪ್ರೆಷನ್ ಬರ್ಪುಣು ತೂಕ ಪಂಡ ಸರ್ಪ್ರೈಸ್ ತೂದು ಇದು ಮೂಲು ತುಲೆ ನಾ ಬೊಗ್ರೆ ದಾದ ಮಲ್ತೊಂದುಲ್ಲೆ ತುಲೆ ಶಿವಾಜಿ ಒಲ್ಲೆರಪ್ಪು ಶಿವಾಜಿ ಒಲ್ಲೆರ್ ಶಿವಾಜಿ ಅಪ್ಪು ಅಪ್ಪು ಶಿವಾಜಿ ಒಲ್ಲೆರ್ ತೋಚ್ಪಾಲೆ ಬಂಗಾರು ಬಾಬಾ ಶಿವಾಜಿ ಒಲ್ಲೆರ್ ಶಿವಾಜಿ ಶಿವಾಜಿ ಒಲ್ಲೆರ್ ಒಲ್ಲೆರ್ ಶಿವಾಜಿ ಒಲ್ಲೆರ್ ಬಾಬಾ ಶಿವಾಜಿ ಒಲ್ಲೆರ್ ಬಾಬಾ ಶಿವಾಜಿ ಪತಿತು ಶಿವಾಜಿ ಒಲ್ಲೆರ್ ಒಲ್ಲೆರ್ ಏಯ್ ಪತಿತು ಶಿವಾಜಿ ಒಲ್ಲೆರಪ್ಪು ಶಿವಾಜಿ ಒಲ್ಲೆರ್ ಅಪ್ಪ ಒಲ್ಲೆರ್ ಅಪ್ಪ ಅಪ್ಪು ಒಲ್ಲೆರ್ ಬಾಬಾ ಡಿಯಾ ಪತಿತ್ತು ಬಂಗಾರು ಒಲ್ಲೆರ್ ಅಪ್ಪ ಒಲ್ಲೆರ್ ಅಪ್ಪ ಒಲ್ಲೆರ್ ಅಪ್ಪ ಒಲ್ಲೆರ್ ಬನ್ನೆ ಒಲ್ಲೆರ್ ಒಲ್ಲೆರ್ ಬನ್ನೆ ಅಪ್ಪ ಒಲ್ಲೆರ್ ಅಪ್ಪ ಪತಿತ್ತು ಒಲ್ಲೆರ್ ಅಮ್ಮ ಒಲ್ಲೆರ್ ಅಮ್ಮ ಅಮ್ಮ ಒಲ್ಲೆರ್ ಒಲ್ಲೆರ್ ಅಪ್ಪು ಪತಿತ್ತು ಒಲ್ಲೆರ್ ಪತಿತ್ತು ಪತಿತ್ತು ಒಲ್ಲೆರ್ ಅಪ್ಪು ಒಲ್ಲೆರ್ ಬಂಗಾರಿ ಒಂದು ಪತಿತು ಒಂದು 6 ಮಂತ್ ಪುನಾಗ ಎತ್ತಿನ ಫೋಟೋ ಒಂದು ಪತಿತ್ತು 6 ಮಂತದ ಫೋಟೋ ಎಂಚಿತ್ತೆ ತುಡಿ ಗುಂಡಪ್ಪಿ ಇತ್ತೇನೆ ಚಲ್ಪಟಪ್ಪೆ ಅತ್ತೀನಿ ಧ್ಯಾನ್ ದಾಯ ಪಾಡ್ತೀನಿ ಬಂಡ ನೆಕ್ ರೀಸನ್ ಉಂಡು ಮೂಲ ಮೇ ಪತ್ತೊಂದಿರು ಆರಾಧೆ ಪತ್ತೊಂದಿರು ಐಕಾದವಿನ ಪಾಡ್ತೀನಿ ಫೋಟೋ ಶಿವಾಜಿ ನೊಂಜಿ ಗುರ್ತೊಂಡ ಎನ್ನ ಬುಗುರುಗು ಮತ್ತೆ ಅಪ್ಪು ಅಪ್ಪ ಒಲ್ಲೆರ್ ಅಪ್ಪ ಅಮ್ಮ ಒಲ್ಲೆರ್ ಪತಿತ್ತು ಒಲ್ಲೆರ್ ಪತಿತ್ತು ಅವೇ ಅವು ಪತಿತ್ತುವೇ ಶಿವಾಜಿ ಅವು ಅಬ್ಬೋ ಅಬ್ಬೋ ಮೆಲ್ಲ ಮೆಲ್ಲ ಅಂದರೆ ಶಿವಾಜಿ ಒಲ್ಲೆರ್ ಶಿವಾಜಿ ಅಲ್ಲೇ ಮೂಲು ಶಿವಾಜಿ ಶಿವಾಜಿ ಒಲ್ಲೆರಪ್ಪು ಶಿವಾಜಿ ತೋಚ್ಪಲೆ ಶಿವಾಜಿ ಒಲ್ಲೆರ್ ಬಂಗಾರಿ ಶಿವಾಜಿ ಜಜ್ಜಾ ಶಿವಾಜಿ ಒಲ್ಲೆರ್ ಬಾಬಾ ಶಿವಾಜಿ ಒಲ್ಲೆರಪ್ಪ ಅಪ್ಪು ಶಿವಾಜಿ ಒಲ್ಲೆರ್ ಜೋಜಾ ಇಂಟ್ರೆಸ್ಟ್ ಇಜ್ಜಿ. ಸೊ ನಾನು ಅವು ಗಿಫ್ಟ್ ತಂದಾಯ ಬೊಕ್ಕ ವ್ಲಾಗ್ ಕಂಟಿನ್ಯೂ ಮಲ್ಪೆ ಅದಕ್ಕೆ ಎಲ್ಲ ವ್ಲಾಗ್ ಕಂಟಿನ್ಯೂ ಮಲ್ಪನಿ ನನ್ನ ಪೆನ್ ಡ್ರೈವ್ ತಿಕ್ಕಂಡೆ ಅನ್ನ ಅದನ್ನು ಓಲ್ ನಾಡ್ಯ ಪಂಡ ಮಸ್ತ್ ನಾಡ್ದೆ ತಿಕ್ಕದಿಜ್ಜಿ ಬೊಕ್ಕ ದೇವರ ಪುರ ಕಾಯಿ ಮುಗಿದ್ದು ನಮ್ಮ ಮುದಿನ ಅಜ್ಜ ಕಾಯಿ ಮುಗಿದ್ದು ಬೊಕ್ಕ ಮೂಲ ದೇವರಿಗೆ ಎಣ್ಣೆಯನ್ನು ಅವು ತಿಕ್ಕಂಡೆ ಅನ್ನು ತುಪ್ಪದ ದೀಪ ಮಲ್ಪಂದು ಬೆಳಗಾವೆ ಬಂದು ನಮ್ಮ ಇಲ್ಲದ ನೆಕ್ಕೆ ದೇವರ ನೆಕ್ಕೆ. ಸೊ ಅಂಚ ಬೊಕ್ಕ ಎನ್ನದ ನೆಕ್ಸ್ಟ್ ಡೇ ಕೋಡೆಯನ್ನು ನಾಡಿನಾಗ ನದೆ ಬಂತೆ ನಾನು ಎಂಬೇನ ಬಟ್ಟೆ ಉಂಡತ ಅವನ ಸೈಡ್ ಇದ್ದು ಆಯ್ನ ಜೀಪ್ ಇಟ್ಟಿತ್ತು ನಾವೇನು ದೆಪ್ಪಗ ಪಂಡ ದೆಪ್ಪನಾಗ ಆಯ್ತು ಪಿರೋದ ಈ ನಟ್ಟಿತ್ತು ಆತ ನಾಡುಂಡಲ್ಲ ತಿಕ್ಕಂದು ನೈಟ್ ಇತ್ತು. ಸೊ ಮಸ್ತ್ ಖುಷಿ ಅಂಡು ಕಿನ್ನಿ ಕಾಂಡ್ಯಾನ ದೀಪ ದೀನಿ ತುಪ್ಪದ ದೀಪ. ಸೊ ಐಕೆ ಅಂತೀನಿ ದೇವಿಯ ಕೈ ಬಿಡ್ತಿದ್ದೀರಿ ಏರೆಲ್ಲ ಅಂತ ಇತ್ತ ಬಣ್ಣ ಬರೋದು ಇತ್ತಂಡಲ್ಲ ಒಂಜತ್ತೊಂದು ದಿನ ಸುಖದ ಜೀವನ ತೆಗೆದುಕೊಂಡು ಅವೇ ದೇವರಿಗೆ ಅಣ್ಣ ನಂಬುದಿನ ದೇವರು ಪಲ ಕೈ ಬಿಡ್ತಿದ್ದೇವೆ ನಿಟ್ಟು ನಂಬುನಲ್ಲ ಅಂತ ಹೊರ್ತಿದ್ದೇವೆ. ಇನ್ನು ಈ ಬುಗುರೇ ಕಿತಾಪತಿ ಮಲ್ತಂದುಲ್ಲೆ ಸೊ ಆಯ್ನತ್ತೆ ತೀರ್ಥ ಮಲ್ಪಾನ ಬೊಕ್ಕ ಗಿಫ್ಟ್ ತೆತ್ತಂದ ಬೊಕ್ಕ ಬ್ಲಾಗ್ ಕಂಟಿನ್ಯೂ ಮಲ್ಪೆ. Next day. ದಾದ ಪ್ಯಾಕ್ ಮಲ್ಪಾರ ಅಂಚಲ್ಲ ನೀನು ಇಂಚೆತ್ತೆ 100 ರೂಪಾಯಿ मैं हूँ ना क्या कर रहे हो तुम चिंता मत करो ओके जय मेरे शौक ಅನ್ನ ಪನ್ನೆ ಪ್ರೊಫೆಷನಲ್ ಆಗ್ತುಂಡು ಲಾಸ್ಟ್ ಮೊನ್ನೆ ಕಾಮಿಡಿ ಆಗ್ತದೆ ಅಲ್ಲ ನೀನು ದುಪ್ಪಲ್ಲ ಈಗ ಬೆಳಗ್ಗೆ ಬರ್ತದೆ ಮళ్ళీ ದುಪ್ಪಲ್ಲ ಅಂಡ ತುಪ್ಪಾರ ಆಯ್ತು 100 ರೂಪಾಯಿ ಸಮಯ ಮೇಡ್ ಬೈ ಚೈತ್ರ ಓನ್ಲಿ 1 ಪೀಸ್. ಅಲ್ಲ ನಮ್ಮ ಏರಿ ನಮ್ಮಳ ಪೂರ ಸಾಧ್ಯ. ವೆರಿ ಗುಡ್.
ಗಿಫ್ಟ್ ಪೇಪರ್ ಒಂದು ಅಂಗಡಿ ಅಂಗಡಿ ದಾಖಲೆ ಅತ್ತೆ ಎನ್ನ ವೀಡಿಯೋ ತುಪ್ಪಿನಟ್ಲೆಗ ಅತ್ತಿ ಮುಕ್ಳಿಗೆ ದನಿ ಮೊಬೈಲು ಒತ್ತರ ಬಿಡ್ಪಿನ ಅಲ್ಲಿಂದ ದನಿ ತುಪ್ಪ ಜರ ತಂಚದು ರೀಲ್ಸ್ ಮಾಡ್ತೀರಿ ನಮಗೆ ಪ್ಯಾಕ್ ಮಾಡ್ತಾರೆ ಬಂದಿದೆ ಅತ್ತು ಏಪ ರೀಲ್ಸ್ ಮಾಡ್ದಾರೆ ಬನ್ನಿ ಹೋಗಯಾ ಏ ಸೂಪರ್ ಫಾರ್ ನ್ಯಾಷನಲ್ ಪ್ಯಾಕಿಂಗ್ ಬೇಲೆರ್ದು ಬತ್ತೆ ನಾನು ಬೇಲೆರ್ದು ಬತ್ತೆ ಸೊ ನನ್ನ ಕಂಡರಿಗೆ ಸರ್ಪ್ರೈಸ್ ಉಂಟು ಸರ್ಪ್ರೈಸ್ నువ్వు పెట్టుండే యావి అత్తు అవు సరి ఉండి యావు అత్తు అండాయి పాడిని దీపి తినికలు పొక్కెళ్ళ నేను ఎక్కువ పోడు పడినత్త మెహందీకి ఏ సుళ్ళు అనిపిని కలువా నీకు కమ్మిడి హత్య दादी बाबा अप्प गिफ्ट कोरकनी दे अप्प गिफ्ट कोरले अप्प गिफ्ट कोर हाय एने क्लिपिदार्द पोपि निंदु बाजरले तुले गाइस ಎಂತ ಪ್ಯಾಕಿಂಗ್ ಮಾಡ್ತಿದ್ದೀನಿ ತುಲೆ ದೆ ಗಿಫ್ಟ್ ಕುಲ್ಲೆ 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 ಅಲ್ಲೇ ಇದು ಇಜಾರಿನಲ್ಲ ಅಮ್ಮೆ ಮಗೆ ತುಲ್ಪಿ ತುಲಿ ಜಜ್ಜ ದಾದಂಡು ತುಲಿ ದಾದಂಡು ತುಲಿ ತುಲಿ ಅವು ಕುಲ್ಲೊಂದು ತುಲಿಗೆ ಕುಲ್ಲೊಂದು ತುಲಿ ಕುಲ್ಲೊಂದು ತುಲೆ ಕಪ್ಪು ಕಪ್ಪು ಅರ್ಪುಣ್ ಮೂಲು ತೂಲೆ ಕುಲ್ಲೊಂದು ತೂಲೆ ಐಕೆ ಬನ್ನಿ ಕುಲ್ಲೊಂದು ತೂಲಿ ಎಂಚಿನ ಅಂಚಾಲ್ಪರ ಅಂದು ಚಡ್ಡಿ ಹತ್ತಾಯ್ತು ಚಡ್ಡಿ ಫುಲ್ ಹತ್ತಾಯ್ತು ಏ ಪ್ರೀಶಿಯಸ್ ಆಯ್ನ ಒಂಜಿ ಬೆಸ್ಟ್ ಒಂಜಿ ಗಿಫ್ಟ್ ಕನ ಇದೆ ಸತ್ಯ ಓಪನ್ ಅಲ್ಪ್ಲೆ ಭಯಪಾಡುದಿಲ್ಲವೇನು ಅಪ್ಪ ನನ್ನ ಗಿಫ್ಟಿಗೆ ಬಿಲೇಜಾ ಅರಳಿಂದು ಮುಸುಂಟು ಅಂತ ಅರಳಿಂದು ಅವಂತ ಅರಳಿಂದು ಮುಸುಂಟು ಅಂತ ಅರಳಿಂದು ಕೊರ್ಲೆ ಅಪ್ಪಗ ಎಂಚಂಡಿ ಸತ್ಯ ಅದು ಹಾಕುತ್ತೆ ಪತ್ತೊಂದು ಫಸ್ಟ್ ಟೈಮ್ ಒಂಜಿ ಬೊಳ್ಳಿದ ಗಿಫ್ಟ್ ಯಾಂಡ್ ಇಯರ್ ಅಪ್ ಜೇನು ತೆತ್ತಿ ತಿಂತ ನಿಖಿಲ್ ಮೀತ ಜರ ಹೊರ ಪಾಡ್ಲಿ ದೇವರ ಇದು ಅಂಡೆ ಪಾಡ್ರ ಪಚೇತ ಎಂಚಂಡ್ ಆಯ್ತುಲೆ ಕೈ ನೀಡುನಿ ಈರ್ನ ಕಾರ್ಡ್ ಉಂಡತ್ತೆ ಗೆಜ್ಜೆ ಚೆಯ್ಯ ಅಪ್ಪನ ಕಾರ್ಡ್ ಇಷ್ಟ ಅನ್ನ ಶೋಕುಂಡ ಇತ್ತೊಂದು ಒಯ್ಕ್ ಬನ್ನೆ ಒಂದು ಒಯ್ಕಿತ್ತೆ ಮೆಹಂದಿಗೆ ಸೊ ನನ್ನ ಹಸ್ಬೆಂಡಿಗೆ ಸಿಲ್ವರ್ ಬ್ರೇಸ್ಲೆಟ್ ಗಿಫ್ಟ್ ಮಾಡ್ತೆ ಸೊ ಇದು ಅಮಾವಾಸ್ಯೆ ಮಲ್ಲ ಮಟ್ಟಿದ್ದು ಮಾಡ್ತಾರೆ ಇಲ್ಲಿ ಎಲ್ಲಿಯ ಮಟ್ಟಿದ್ದು ಗಿಫ್ಟ್ ಮಾಡ್ತಿದ್ದಾನೆ ಕಾರಣ ಬರ್ಡೇ ಎಲ್ಲ ಈನ್ ತಿಂಗಳು ಅದು ಫೆಬ್ರವರಿ ವರ್ಷದ ಫೆಬ್ರವರಿ ಡೇ ಸೆಲೆಬ್ರೇಷನ್ ಮಾಡ್ತಿರೋದು ಅದೇ ನನ್ನ ಬರ್ಡೇ ಈ ತಿಂಗಳದ್ದು 13 ತಾರೀಕು ಬರ್ಡೇ ನವೆಂಬರ್ 13 ಇತ್ತು ವೆಂಚ ಗೊತ್ತಾಯಿನ ಬಣ್ಣ ಅನ್ನ ಜಾತಕದ ಬುಕ್ ಕೊಡ್ತಾನೆ ಅದು ಐಟ್ ಪೂರ ಉಂಡ ಅನ್ನ ಡೀಟೇಲ್ಸ್ ಐಟ್ ಅನ್ನ ಬರ್ತ್ ಏತು ಗಂಟೆಗೆ ಆಯ್ನಿ ಮತ್ತು ಓವಾರ ಆಯ್ನಿ ಕೂಡ ಉಂಡು ಸೊ ಐಟ್ ಮೇರಿನ ಬರ್ತ್ ತೂನಾಗ 13 ನವೆಂಬರ್ ಉಂಡು ಮೇರೆ ಏಪ್ರಿಲ್ ನವೆಂಬರ್ ಫೆಬ್ರವರಿ 15ಗೆ ಬರ್ಡೇ ಸೆಲೆಬ್ರೇಷನ್ ಮಾಡ್ಕೊಂಡು ಹೋಗ್ತೀನಿ ಸೊ ಈ ಪನ್ನೊಂಡ ಒಂಜಿ ವರ್ಷ ರಡ್ಡು ಸಲ ಪುಟ್ಟುದೀರು ಪನ್ನೊಂಡೆ ಹಿಂಚ ಮಲ್ತಿದ್ದೀರು ಸೊ ಈಗ 13 ಕೊರ್ಪುನ ತಿಂಕ್ ತಾಳ್ ಬಿಡ್ತಿದ್ದೆ ಈಗ ಬೇಗ ಗಿಫ್ಟ್ ಮಾಡ್ತೇನೆ ಕೊಂಚ ಅದೇ ಪಣ್ಣಂಗೆ ಇಂಚ ಬೇತಕ್ಲಂಗ ಐಟ್ ಪೂರ ಗೋಲ್ಡ್ ಸಿಲ್ವರ್ ತುನಾಗ ನನ್ನ ಹಸ್ಬೆಂಡ್ನ ಕೈಟ್ ಬೋರ್ ನಂಗೆ ಇಂಕ ಮಸ್ತ್ ಬೇಜಾರು ಪೂರ ಅಂತಂದ್ರೆ ಆ ರಾತು ದುಡಿಮೆ ಮಾಡ್ತದೆ ಅರೆಗೆ ದಾಲದಿದ್ದನ್ನ ಒಂದು ಇಂದಿರು ಯಾವ್ದಿಟ್ಟಿದ್ದೆ ಎತ್ತೊಂದಿಟ್ಟಿದ್ದೆ ಬಣ್ಣ ಪೂರ ಇಂಕ್ಲಿಗೆ ಪೂರ ದೆತ್ತು ಕೊಡ್ತೇನೆ ಪೂರ ಮಲ್ಪೇರು ಸೊ ಅರೆಗ್ಲ ಖುಷಿ ಆಡು ಎನ್ನದ್ದೆಲ್ಲ ದಾಲ ಮಲ್ಪೋಡು ಅರೆಗೋಸ್ಕರ
ಎಲ್ಲ ಮಾತಾಡೋಡು ಮಲ್ಲ ಮಾತಾಡೋಡು ಅವರಿಗೆ ಒಂದು ಗಿಫ್ಟ್ ಮಾಡ್ಬೇಕು ಅಂತ ಆಸೆ ಇರ್ತದೆ. ಸೊ ಅವರಿಗೆ ಡ್ರೀಮ್ ಕಮ್ ಟ್ರೂ ಅಂತ ಖುಷಿ ಅಂಡ ಅವರಿಗೆಲ್ಲ ಮಸ್ತ್ ಖುಷಿ ಅಂಡ ಅದು ಪುಷ್ಪ ಉಜ್ಜೇದು ಅದನ್ನ ಮನಸ್ಸಿಗೆ ಮಾತ್ರ ಮಸ್ತ್ ಖುಷಿ ಇಟ್ಕೊಂಡು ದಾದಪ್ಪ ನೋಡಂಡ ನಮ್ಮ ಊರಿಯಾರ್ದು ಅಲ್ಲಿ ನಮ್ಮ ಆಕ್ಲೇರ್ದು ಗಿಫ್ಟ್ ಬಯಸನ್ನು ಮಾತಾಡ್ತು ನಮ್ಮಲ್ಲಿ ಆಕ್ಲೇದು ಒಂದು ದಾಲ ಗಿಫ್ಟ್ ಅದೆಲ್ಲ ಮಾಡ್ಕೊಡಪ್ಪ ಈಗಲೇ ಖುಷಿ ಆಗ್ಬೋದು. ಸೊ ಇಂಥವು ಅದನ್ನು ಬ್ಲಾಗ್ ಮಲ್ಪೆ ಅಂಚದು ಬ್ಲಾಗ್ ಮಲ್ಪೆ. ಸೊ ಈ ಬ್ಲಾಗ್ ಇಷ್ಟ ಅಂಡ ಲೈಕ್ ಮಲ್ಪೆ, ಶೇರ್ ಮಲ್ಪೆ, ಸಬ್ಸ್ಕ್ರೈಬ್ ಮಲ್ಪೆ, ಐನಾತ್ ಸಪೋರ್ಟ್ ಮಲ್ಪೆ.